ಇನಿ ಕೊಡೆಡು ಮಾತಾಡಲ್ಲ ಫೇಸ್ಬುಕ್ ಉಂಟು ಕೆಲವರಿಗೆ ಫೇಸ್ಬುಕ್ ಇಜ್ಜಿಂದ ರಾತ್ರಿ ನಿದ್ರೇನೆ ಬೂರುಜಿ ಒನ್ನುಲೆಗ ಹೈಯೆಸ್ಟ್ ರಿಕ್ವೆಸ್ಟ್ ಬರ್ಪನ ಆನುಲೆನ ಆನ್ಲೈನ್ ಬತ್ತಿ ಬೆಟ್ಟಿಗೆ ಚಾಟಿಂಗ್ ಮಲ್ಪರೆ ಶುರು ಮಲ್ಪೇರು ಹಾಯ್ ಹಲೋ ಹೌ ಆರ್ ಯು ದೇರ್ ಗುರ್ತ ಇಜ್ಜಿಂದ ಪೊನ್ನುಲು ರಿಪ್ಲೈ ಕೊರ್ಪುಜ ಪೊನ್ನುಲು ರಿಪ್ಲೈ ಕೊರಡುಂದಾಂಡ ಅಕ್ಲ ಅಪ್ಲೋಡ್ ಮಲ್ತನಂಚಿನ ಫೋಟೋಕು 4 ಪೊರ್ಲುದ ಕಮೆಂಟ್ ಪಾಡಂದಾಂಡ ಯಾವುದು ಬನ್ನಲಿಡಿ ದಿನ ನೈತಲೆಗ ಮೆಲ್ಟ್ ಆದ ಚಾಟಿಂಗ್ ಮಲ್ಪರೆ ಶುರು ಮಲ್ಪೇರು ಯಾವುದು ಪೊನ್ನುಲಿನ ಐಡಿ ಮಲ್ತು ಮಸ್ತ್ ಜವನೇರನ್ನು ಮಂಗೆ ಮಲ್ದನ ಉಂಟು ಫೇಸ್ಬುಕ್ ಪ್ರೇಮಸ್ ಪುದರ್ ಪಂಡ ಅಂಜಲಿ ಹೆಚ್ಚಿನಕ್ಲೆಗ ಅಂಜಲಿ ಪುದಾಡು ರಿಕ್ವೆಸ್ಟ್ ಬರ್ಪುಡೆ ರಿಕ್ವೆಸ್ಟ್ ಬತ್ತಿ ಬೊಕ್ಕ 24 ಗಂಟೆಲೆ ಚಾಟಿಂಗ್ ಮಲ್ತೊಂದಿಪ್ಪೇರು ಬೊಕ್ಕ ಜೋಸ್ತಿ ನಕ್ಲ ಬಡ್ಚಿ ನುಪ್ಪುಲ ಬಡ್ಚಿ ನೀರ್ಲ ಬಡ್ಚಿ ದಾಲ ಬಡ್ಚಿ ಹಾಕ್ಲಿಕ್ಕೆ ಖಾಲಿ ಅಂಜಲಿ ಒಂಜಿ ಇತ್ತಂಡೆ ಯಾವುದು ಆನ್ಲೈನ್ ಒತ್ತು ಸಮಯದ ಬೊಕ್ಕ ಗೊತ್ತಾಪುಂಡು ಅಂಜಲಿ ಬೇತೆ ಇರ್ಲತ್ತ ನಮ್ಮ ನಡುಟೆ ಎರಡಲ ಒರಿ ಜೋಸ್ತಿ ಅಂಜಲಿ ಆದಿಪ್ಪೆ ಫ್ಯಾಮಿಲಿ ಬೊಕ್ಕ ಜೋಸ್ತಿ ಅಂಜನ ಗುರುತದಾಕ್ಲಿ ಎರಡಲ ಫೇಸ್ಬುಕ್ ರಿಕ್ವೆಸ್ಟ್ ಕಡಪಡಿಯರ್ನಾಂಡ ರಡ್ಡು ದಿನ ರಾತ್ರಿ ಪಗಲಿ ಚಾಟಿಂಗ್ ಮಲ್ಪೇರು ಐದು ಬೊಕ್ಕ ಆನ್ಲೈನ್ ಇತ್ತಂದಲ್ಲ ಎಂಚೊಲ್ಲಾರಂದು ಕೆನಾಯ ದುಂಬು ಬರ್ಡೇ ಸೆಲೆಬ್ರೇಷನ್ ಪಡಂದ್ರೆ ಇಲ್ಲ ಪಾಯಸ ಮಲ್ತಂದ ಬರ್ಡೇ ಸೆಲೆಬ್ರೇಷನ್ ಫೇಸ್ಬುಕ್ ಬತ್ತಿ ಬೊಕ್ಕ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪನಂಚಿನ ಶೈಲಿ ಬದಲಾದಕೊಂಡು ಕೆಲವರು ಡೇಟ್ ಆಫ್ ಬರ್ತ್ ಇಜ್ಜಿಂಡಲ್ಲ ಡೇಟ್ ಆಫ್ ಬರ್ತ್ ಸ್ವಂತ ಮಲ್ತೊಂದು ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪೇರು ಕೇಕ್ ಕೊನಪೇರು ಹೊಸ ಡ್ರೆಸ್ ಪಾಡ್ದು ಪಾರ್ಟಿ ಮಲ್ತದು ಫ್ರೆಂಡ್ಸ್ ನಕ್ಲೇನು ಪುರ ಲೆತ್ತದು ಫೇಸ್ಬುಕ್ ಫೋಟೋ ಅಪ್ಲೋಡ್ ಮಲ್ತಿಜ್ಜಿಂದಾಂಡ ಫೇಸ್ಬುಕ್ ಇತ್ತಿನಕ್ಕೆ ಮರ್ಯಾದೆ ಇಪ್ಪುಜಿ ಕೆಲವರು ಲೈಫ್ ಎಂಜಾಯ್ಮೆಂಟ್ ಮಲ್ಪರೆ ಶುರು ಮಲ್ತನೆ ಫೇಸ್ಬುಕ್ ಬತ್ತಿ ಬೊಕ್ಕ ತಿರ್ಗರೆ ಶುರು ಮಲ್ತೇರು ಕುಡ್ಲಾಗಬಹುದು ಫೋಟೋ ಪಾಡಿ ಇರಂದಾಂಡ ಮೈಸೂರು ಪೋಪೇರು ಮೈಸೂರು ಪೋದಿ ಎಲ್ಲ ಫೋಟೋ ಪಾಡಿ ಇರಂದಾಂಡ ಬೆಂಗಳೂರು ಪೋಪೇರು ಬೆಂಗಳೂರು ಪೋದಿ ಎಲ್ಲ ಫೋಟೋ ಪಾಡಿ ಇರಂದಾಂಡ ಬೊಂಬೈಗೆ ಪೋಪೇರು ದಾಯಪಂಡ ಡಿಫ್ರೆಂಟ್ ಪ್ಲೇಸ್ ಪೋದು ಫೋಟೋ ಪಾಡೋದು ಮಾತ್ರೆಗಳಿಗೆ ಆಸೆ ಇಪ್ಪುಂಡು ಕೆಲವರಿಗೆ ಡಿಫ್ರೆಂಟ್ ನಾವು ಫೋಟೋ ಗೆಪ್ಪೊಂದು ಆಸೆ ನಾಲ ಇಪಿದಾಯ ಪಡಂದು ವಾವ ನಮ್ಮ ಗೆಪ್ಪೇರು ಪಂಡು ತೂನಗ ಮಂಡೆ ವೆಚ್ಚ ಹಾಕೊಂಡು ಎನ್ನ ಫ್ರೆಂಡ್ ಮುರಣಿಯರು ಸೈತಿಲ್ ಅಡಿಬೋದು ಪುನಃ ತೊಟ್ಟಿಗೆ ವಿದ್ದು ಸೆಲ್ಫಿ ಪಡಂದು ಎನ್ನ ಫ್ರೆಂಡ್ನ ಬಡಿದು ಎನ್ನ ಫೇಸ್ಬುಕ್ ಉಡುಲೇರು ಮುರಣಿಯಾರ ಒಂಜಿ ಸೆಲ್ಫಿ ಪಾಡಿಯರು ಕಂಡನೇನ ಒಟ್ಟಿಗೆ ಒಂಜಿ ಸೆಲ್ಫಿ ಪಾಡಿಯರು ಮಿತ್ತಿಡು ಬರೆಯರು ಸೆಲ್ಫಿ ವಿತ್ ಮೈ ಸ್ವೀಟ್ ಹಸ್ಬೆಂಡ್ ಐತೆ ಒಂಜಿ 27 ಕಮೆಂಟ್ ಬರ್ತುಂಡು ಸ್ವೀಟ್ ಕಪಲ್ಸ್ ನೈಸ್ ಕಪಲ್ಸ್ ಮೇಡ್ ಈಚ್ ಅದರ್ ಯಾರು ಒಂಜಿ ಪೊರ್ಲುದಾನೆ ಕಮೆಂಟ್ ಪಾಡಿಯ ಮುರಣಿ ಇಂಚನೆ ಯಾರನ್ನ ಇಲ್ಲಡಿಬೋದಿತ್ತೆ ಇಲ್ಲಡಿಬೋದು ಜಾಲ್ಡ್ ಕಾಲಿ ಗೇಟ್ ಓಪನ್ ಮಲ್ದೆ ಆತ್ರೆ ಬೊಡಿದಿ ಮೈಪು ಸೂಡಿ ಪತೊಂದು ಕಂಡನೇನು ಬೆರಿ ಪತೊಂದು ಲೇರು ಬೊಕ್ಕ ಗೊತ್ತಾಂಡು ಫೇಸ್ಬುಕ್ ಮಾತ್ರ ಹೆಚ್ಚಿನಕ್ಲು ಪಾಡ್ನು ನಮ್ಮ ಖುಷಿ ಇಲ್ಲ ಅಂದ ತೆರಿಪಾರೆ ಉಲ್ಲ ಇಟ್ಕೊಂಡು ನಾಯ್ದ ಕಡೆ ಇಪ್ಪುಂಡು ಲೈಫ್ ಬೊಕ್ಕ ಕೆಲವರು ಫೇಸ್ಬುಕ್ ಫೋಟೋ ಅಪ್ಲೋಡ್ ಮಲ್ತಂದಾಂಡ ಕೆಲವರು ಲೈಕ್ ಕೊರ್ಪೇರು ಕೆಲವರು ಕಮೆಂಟ್ ಮಾಡ್ಬೇರು ಕೆಲವರು ಇಕ್ ದಾಲ ಆನ್ಸರ್ ಇಪ್ಪು ಯಾಕ್ಲ ಖಾಲಿ ಆನ್ಲೈನ್ 24 ಗಂಟೆ ಆನ್ಲೈನ್ ಇಪ್ಪೇರು ಏರಿಗ್ಲ ಕಮೆಂಟ್ ಪಾಡಾಯರು ಕೆಲವರು ಫೋನ್ ಮಲ್ತಿದ್ದು ಬೊಕ್ಕರಿಗೆ ಪಂಡ್ರೆ ಉಂಡು ಇಂದಯ ಆಲ ಫೋಟೋ ಪಾಡದಲ್ಲ ತುಯ್ಯಾನ ತಾಲ ಎಡ್ಡೆ ಬೆಜ್ಜಿ ಮಾರೈತಿ ಯಾನ್ ಲೈಕ್ ಕೊರ್ತಿಜು ಇಲ್ಲ ಲೈಕ್ ಕೊರ್ರೆ ಬೋಡ್ಚವ ಅಂಚ ಪಂಡು ಪಂಡದ್ದು ಪಾಪ ಬಯ್ಯನಗ ಅಕ್ಲೆ ಖಾಲಿ 4 ಲೈಕ್ ಬರ್ತಿತ್ತು ಐದು ಅಕ್ಲೆ ಫೇಸ್ಬುಕ್ ಫೋಟೋ ಅಪ್ಲೋಡ್ ಮಲ್ಪನಾನೆ ಬಿಡ್ದು ಉಡ್ಬೇರು ಇತ ಯಾಲ ಒಂಜಿ ವಿಡಿಯೋ ಮಲ್ದೆ ನಾನು ಒಂದು ಎಂಚಾತನಕ್ಕೆ ನೋಡುದಂಡ ಎನ್ನ ಇಲ್ಲಡೆ ಫೋನ್ ಮಲ್ತಕ್ಕೆ ನೋಡು ದಯಪಂಡ ಮೂಲ ಕಮೆಂಟ್ ಕೊರ್ಪಿಜರು ಇಲ್ಲಡೆ ಫೋನ್ ಮಲ್ತು ಅಂತೇಳಿ ಅಂದೆ ಆರೊಂಜಿ ವಿಡಿಯೋ ಮಾಡದೇರೆ ತುಯ್ಯಾರ ದಾದ ಅವಸ್ಥೆ ಮಾರ ತಾಲ ಬೇಲೆ ಪಂಡದಕ್ಕೇನು ಬೇರೆ 100%.